ಹಾಯ್ ಮಾತೆರೆಗ್ಲ ಸುಲ್ಮೇಲು ಮತ್ತು ಮಾತೆರೆಗ್ಲ ಬಾಲಕೃಷ್ಣರೆಗ್ಲ ಹಾಯ್ ಪನೊಂದು ಅಂಚನೆ RC ಕ್ರಿಯೇಷನ್ ಮೇರೆಗ್ಲ ಹಾಯ್ ಪನೊಂದು ಮಾತ ಎನ್ನ ಏರ್ ಮಾತ ವೀಡಿಯೋ ತೂಪಾರು ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಾರು ಮಾತೆರೆಗ್ಲ ಹಾಯ್ ಪನೊಂದು ಮಾತೆರೆಗ್ಲ ಸೊಲ್ಮ ಸಮುದಾಯ ಮಲ್ತೊಂದು ಇನ್ನಿತ ವೀಡಿಯೋನ ಶುರು ಮಲ್ಪುಗತೆ ಎಂಚ ನಿಕ್ಲೆಗೆ ವಾತ ನಿಕ್ಲೆಂಚ ಆಚರಿಸ್ಯಾರು ನಿಕ್ಲೆಯಲ್ಲಿ ನಡೆದಾದ ಪುರ ಮಲ್ದಾರು ನಿಕ್ಲೆಯಲ್ಲಿ ನಡೊಂದು ಸಿಂಪಲ್ ಆದ ಗಣಪತಿದು ಇದು ಕರ್ಮದ ಗಣಪತಿದ ವರ್ಷಾಂಪ್ರತಿ ಪೂಜೆ ಮಲ್ತಿನ ಅಲ್ಕನೆ ಇನ್ನಿಲ ಪೂಜೆ ಮಲ್ತ ಅಂಚನೆ ಬಿನ್ನೇರು ಪೂರ ಇತ್ತೇರು ಅಂಡ್ ಆ ವೀಡಿಯೋನ ಪೂರ ಮಲ್ಪರ ಹೆಂಗೆ ಟೈಮ್ ತಿಕ್ಕಿಜಿ ಮೈತನ ನಂಬುಡದಿ ಮೈತಿದಿನ ಜೋಕುಲು ಎಂಕುಲು ಮಾತು ಇತ್ತಿನಾತೆ ಅಂಡ್ ಆ ಮಾತರ್ನ ಅಂಚ ವೀಡಿಯೋ ಮಲ್ಪರ ಟೈಮ್ ತಿಕ್ಕಿದಿಜಿ ಬೊಕ್ಕ ಮಲ್ತದೆ ಒಂಚೂರು ಬೊಕ್ಕ ಫಸ್ಟಿಗೆ ಪೂಜೆ ಮಲ್ಪನಾಗ ದೆಪ್ಪರ್ಲದೆತ್ತಿಜಿ ಬಣ್ಣ ಪೋಯಿ ಸರ್ತಿನ ವೀಡಿಯೋ ಮಲ್ತದಿತ್ತಾನೆ ಅಂಚಾದ ಈ ಸರ್ತಿ ಲಾಸ್ಟ್ ವಿಸರ್ಜನೆ ಟೈಮಡ್ ಒಂಚೂರು ಪೂಜೆ ವೀಡಿಯೋ ಮಲ್ತದೆ ಪಂಡ ಅಡಿಗೆ ಪೂರ ಮಲ್ಪಡತ್ತೆ ಅಂಚದ್ದು ಅಡಿಗೆ ಇಡುತ್ತೆ ಮಲ್ಪರ ಟೈಮ್ ಆಯ್ಜಿ ಬೇಜಾರು ಮಲ್ಪಡ್ಚಿ ಬೊಕ್ಕ ಇನಿ ಮುಲ್ಪ ಮತ್ತು ಬಣ್ಣಗ ಮೂಡುಬಿದ್ರಿ ಬೆದ್ರ ಉಂಡತೆ ಬೆದ್ರಾಡ್ ನಮ್ಮನ ಗಂಟಲು ಕಟ್ಟಡ ಒಂಜಿ ದೀಪೇರು ಅಂಚನೆ ಸಮಾಜ ಮಂದಿರದ 5 ದಿನ ದೀಪೇರು ಪಂಡತೆ ಮುರಾಣಿದ ವಿಡಿಯೋಡು ಬೊಕ್ಕ ಇನಿ ಗಂಟಲು ಕಟ್ಟದ ಇನಿಯೇ ವಿಸರ್ಜನೆ ಅಷ್ಟಿಗೆ ಇಲ್ಲದ ಪೂಜೆದ ತೋಜವೆ ಅನ್ನಗ ಪೂಜೆ ಮುಂತಾದ ಇತ್ತ ದೈವದವ್ಲು ಪೂಜೆ ಮಲ್ತದು ಎಂಕ್ಲೆ ದೈವ ಚೌತಿ ಬಳಸರಗುಂಡು ದೈವದ ಚೌತಿ ಬಳಸದು ಬತ್ತದು ಇತ್ತ ಮೂಲು ಗಣಪತಿಗೆ ವಿಸರ್ಜನೆ ಪೂಜೆ ಮಲ್ತೊಂದುಲ್ಲೇರು ಇತ್ತ ಒಂದೊಂದು ವಿಸರ್ಜನೆ ಪೂಜೆ ಆಯ್ಸತ್ತಿಗೆ ಪ್ರಸಾದ ವಿತರಣೆ ಅಂಚೆ ಇತ್ತ ಒಂದು ದೈವದ ಬಳಸದು ಬತ್ತೇರು ತುಲೆ ಮೂಲು ಅಂಚೆ ಒಂಜಿ ದೈವದ ಚೌತಿ ಬಳಸು ನಾಡು ಇತ್ತ ಒಂಜಿ ಆರತಿ ಮಲ್ತೊಂದುಲ್ಲೇರು ಒಂಜಿ ಮಂಗಳಾರತಿ ಆಯ್ಸತ್ತಿಗೆ ವಿಸರ್ಜನೆ ಪೂಜೆ ಆಯ್ಸತ್ತಿಗೆ ಪ್ರಸಾದ ಕೊಡ್ತಾರೆ ಅಡಿಗೆ ಕೋಣದ ಪೂರ ಒಂಚೂರು ಕತ್ತಲೆ ಬರ್ತದುಂಡೆ ಪಣ್ಣಗೆ ಅಲ್ಪ ಲೈಟ್ ಪೂರ ಜಾಸ್ತಿ ಪಾಡ್ರಜ್ಜಿ ಅಂಚಾದ ಅಲ್ಪ ಪಾಡ್ದಿಜ್ಜಿ ಲೈಟ್ ಒಂದು ಮತ್ತು ಪೂಜೆ ಅಂಡೆ ಒಂದೊಂದು ಹಣ್ಣುಕಾಯಿ ಮಲ್ಪರೆಗುಂಡು ಒಂದು ಹಣ್ಣುಕಾಯಿ ಮಲ್ತದ ಐಸತ್ತಿಗೆ ಒಂದೊಂದು ಪಾಯಸಲ ಮಲ್ಪರೆಗುಂಡು ಅಲ್ಲೇ ಒಂದು ತಾರ ಹಿಂದಿತ್ತೇರಿ ಒಂದು ತಾರ ಹಿಂದೆತ್ತದು ಇತ್ತ ಒಂದು ನನ್ನ ಒಂದು ಹಣ್ಣುಕಾಯಿ ಮಲ್ಪೊಡು ಹಣ್ಣುಕಾಯಿ ಮಲ್ತದು ಒಂಜಿ ಐತ ಪಾಯಸ ಮಲ್ಪಗ ಬೊಕ್ಕ ಆರತಿ ಪೂರ ದೆತೊಂದು ಆಂಡು ಆರತಿ ದೆತೊಂದು ಆಯ್ತು ಒಂದು ಹಣ್ಣುಕಾಯಿ ಉಂಡು ಒಂಜಿ ಬೊಕ್ಕ ನಿಕ್ಲಿನ ಪೂರ ಇಂಚ ಪೂಜೆ ಮಾತ್ರ ಹೆಚ್ಚು ಕಡಿಮೆ ಉಪ್ಪು ಈತ ನಮ್ಮ ಒಂಜಿ ಚಟ್ನಿಗೆ ಕಾಣ ಒಂಜಿ ದೋಸೆಗೆ ಚಟ್ನಿ ಮಲ್ಪ ಅದಕ್ಕೊಂದು ಕೊತ್ತಂಬರಿ ಸೊಪ್ಪು ದೆತ್ತೊಂಡು ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ದೆತ್ತೊಂದು ಅನ್ನ ಆಂಡು ಬೊಕ್ಕೊಂದು ಕ್ಯಾಬೇಜ್ ಪಲ್ಯ ಮಲ್ತೆ ಬೊಕ್ಕ ಒಂಜಿ ಬಟಾಟೆಲ್ಲ ಕಡ್ಲೆಲ್ಲ ಪಾಡ್ದು ಒಂಜಿ ಗಸಿ ಮಲ್ತೆ ಮಣೋಲಿ ಒಂಜಿ ಪಲ್ಯ ಮಲ್ದೆ ಅಂಚನೆ ಒಂದು ಟೊಮೆಟೊ ಸಾರು ಮಲ್ದೆ ಒಣಸ್ಪೂರ ಆಂಡು ಒಣಸ್ಪೂರ ಆದಿತ್ತು ಜೋಕಿ ಮಾತ ಕರುಂಬು ತಿನ್ನೊಂದು ಕುಂದೆ ಎಂಕುಲು ಮಾತೆಲ್ಲ ಕರುಂಬು ತಿನ್ನೊಂದಲ್ಲ ಬೇರೆ ನನ್ನತ್ತೆ ಅಂಗಡಿ ಇಪ್ಪಿದಾಡುವೇರು ಅಂಚ ಅದು ಅರ್ಲೆಲ್ಲ ಇತ್ತು ನಮ್ಮ ನೇರ್ಲೆ ಅಂಗಡಿ ಇಪ್ಪಿದಾಡಿಯರು ನಾನೈತೆ ನಮ್ಮ ಗಂಟಲು ಕಟ್ಟೆಗೆ ಪೋಯಿ ಅಲ್ತ ಒಂಜಿ ಪೂಜೆದ ಮತ್ತು ಒಂಜಿ ಪೂಜೆ ಆತಂಡು ನಮ್ಮೈತೆ ಬಯ್ಯಾನ ಹೋಗ್ತೀವಿ ಅಂಚಾದಲ್ಲೇ ಒಂದು ದೇವರ ಮೆರವಣಿಗೆ ಲಕ್ಕ ಒಂದುಲ್ಲೇರು ಅಂಚ ಯಾನ ಎಂಕುಲು ಪೋನಾಗನೇ ಒಂಜಿ ಮಂಗಳಾರತಿ ಟೈಮ್ ನಮ್ಮನೆ ಇಲ್ಲದ ಬಿಟ್ಟು ಕೋರೆಗೆ ಅಂಚದು ಪೋನಾಗಲ್ಲಿ ಮಂಗಳಾರತಿ ಆಗಿ ಮಸ್ತ್ ಖುಷಿ ಆಗಿ ಮಂಗಳಾರತಿ ಅಂಚ ಬೊಕ್ಕ ಇನ್ನೊಂದು ಗುರುತ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕಿದ್ದಾರೆ ತಿಕ್ಕಿದ ಪಂಡರಿ ಫಾಲೋ ಮಾಡ್ಕೊಂಡು ಮಸ್ತ್ ಶೋಕ ಪಂಡರಿ ಖುಷಿ ಆಗಿತ್ತು ಅಂಚ ಆರನ ಪುದರ್ಕಿ ವೀಡಿಯೋ ಮಾಡ್ಕೊಂಡು ಪುದರ್ಕಿ ಆಯ್ತು ಅಂಚ ಪಾತೆರಿಗೆ ವೀಡಿಯೋ ಮಾಡ್ತಾನೆ ಮೇರು ಗುಲಾಬಿ ಸೀರೆ ಆರನ್ನ ಸಬ್ಸ್ಕ್ರೈಬ್ ಅಂಚ ಬೊಕ್ಕ ಅಂಥದ್ದು ವಿದಾಯ ಬೊಕ್ಕ ವಿದಾಯದ ಒಂದು ಪೂರ ವೀಡಿಯೋ ಮಾಡ್ತಾರೆ ಗೊತ್ತದೆ ಸುಮಾರು ಜನ ಪಾತೆರಿಗೆ ಇಲ್ಲ ವೀಡಿಯೋ ಮಾಡ್ಕೊಂಡಿತ್ತು ನನಗೆ ಪಾತೆರೆ ಒಂಚೂರು ಆದ್ಮೇಲೆ ಈಗ ಕಟ್ ಮಾಡ್ತಿದ್ದೆ ಪಾತೆರೆ ಹಾಕಿದೆ ಅಂಚ ಮಾಡ್ತಾ ಸುಮಾರು ಜನ ಸುರಕ್ಷತೆ ಅಂತಿದ್ದೀರಿ ಅವ್ರು ಪಾತಿದ್ದೀರಿ
ಮತ್ತು ಬೇತನಕ ತಿಕ್ಕೂರು ಸ್ಟುಡಿಯೋದವರ ತಿಕ್ಕೂರು ಅರ್ಲ ಕಾಯ್ತಿದ್ದೀರು ಮಸ್ತ್ ಜನ ತಿಕ್ಕೂರು ಖುಷಿ ಆಗಿದ್ದೀರು ಮತ್ತು ವರ್ಷ ಬೋರ್ಡು ಮೇಲಿನಾಗ ಏಪಲಂತ ಬಾರಿಗೆ ಆಗ್ತದೆ ಹಳೆ ಈ ಸರ್ತಿ ಒಂದು ಫೋಟೋ ವೀಡಿಯೋ ಮಾಡ್ತಿದ್ದೀವಿ ತೋರಿಸ್ಕೊಂಡು ಕಾಕಾಜಿ ಏಪಲ ಒಂದು ವಾರದ ಕೊಡ್ತೀವಿ ಕಲೆ ಬಂದು ಹಳೆ ಎಂಟು ವಾರಿಗೆ ಅವನು ಇತ್ತೀಚೆ ಆಚೆಗೆ ಹೋಯ ಹೋಗಿದ್ದ ನನ್ನ ದೇವರ ಕರೆದಾಡು ತುಪ್ಪಾಗಿ ಮೆರವಣಿಗೆಲ್ಲ ತೋರಿಸಿದಾಗ ಕೊಂಚ ಮೆರವಣಿಗೆ ತೂಗಿ ಬಿಟ್ಟು ನಮ್ಮ ಬೆದ್ರಾಗಿ ತುಪ್ಪ ಹಾಕಿದ್ವಿ ಸ್ಟುಡಿಯೋದಾಗ ಕೊಂಚ ಗೊತ್ತಿತ್ತು ಮತ್ತೆ ಲೈವ್ ಬರಲಿಜ್ಜಿ చెప్పలే గణపతి जीप इप्पुंडु ऐत बेरीक नासिक बैंड मारू फ्रेंड्स दाखलना ऐत बेरीक लाइट द जीप ऐत बेरीक टैब्लो जय श्रीराम गिलेल बेलग मारूरु ऐत बेरीक गणेशोत्सव ट्रस्ट ದ ಮಾತ್ರ ಸದಸ್ಯರು ಸಮಿತಿದ ಸದಸ್ಯರು ನಕಲು ದಯದಿದ್ದು ಬರಡು ಬಿತ್ತು ಪ್ರಸಾದ ಸ್ವೀಕಾರ ಮಲ್ಪರೆ ಟ್ಯಾಬ್ಲೆಟ್ ಬೇರೆಕ್ ಭಜನೆ ತಂಡ ರಾಘವೇಂದ್ರ ಭಜನಾ ಮಂಡಳಿ ಮಿತ್ತ ಕೊಲಪಿಲ ಮೂಡು ಬೆರರ ಐತ ಬೇರೆಕ್ ಸನ್ಸ್ ಜೀಪ್ ಐತ ಬೇರೆಕ್ ಶ್ರೀ ಭವಾನಿ ಭಜನಾ ಮಂಡಳಿ ಮಾರೂರು ಐತ ಬೇರೆಕ್ ಲೈಟ್ ದ ಜೀಪ್ ಐತ ಬೇರೆಕ್ ಚೆನ್ನೈ ಐದು ಬೊಕ್ಕ ದೇವೇರ್ನ ಟ್ಯಾಬ್ಲೆಟ್ ಸ್ವರ್ಣಗೌರಿ ಮಾತೃ ಮಂಡಲದ ಸದಸ್ಯರ ನಕಲು ಅಧ್ಯಕ್ಷರ ಸದಸ್ಯರ ನಕಲು ಪ್ರಸಾದ ಸ್ವೀಕಾರ ಮಲ್ಪರೆ ಬರೋಡು ಸ್ವರ್ಣಗೌರಿ ಮಾತೃ ಮಂಡಳಿ ಅಧ್ಯಕ್ಷರ ಸದಸ್ಯರ ನಕಲು ದಯದಿ ಇದು ಪ್ರಸಾದ ಸ್ವೀಕಾರ ಮಲ್ಪಡು ಗೋವಿಂದ ಗೋವಿಂದ
ವಿಡಿಯೋ ತುಯ್ಯಾರೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರಾಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಲ್ಲ ಎಡ್ಡ ವೀಡಿಯೋಡು ಬೆದ್ರದ ವೀಡಿಯೋಡು ತಿಕ್ಕುವೆ ಬಾಯ್.